ಕೆಲವರು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುಗ ಪಂಡದು ಯೂಟ್ಯೂಬ್ ಚಾನೆಲ್ ಮಂತ್ ಬಿಟ್ಪೇರು ಚಾನೆಲ್ ಮಂತದ ಅಂಚನೆ ದೀಪೇರು ಫಸ್ಟ್ ವೀಡಿಯೋನೇ ಪಾಡುಜೇರು ದಾಯ ಪಂಡ ಫಸ್ಟ್ ವೀಡಿಯೋ ಪಾಡುನೇ ದುಂಬು ಅಕ್ಕಲ ಮಂಡಿಡ ಒಂಜಿ ಕೆಲವೊಂಜಿ ವಿಷಯ ಬರ್ಪುಂಡು ದಾದ ಪಂಡದನ್ನ ಎನ್ನ ವೀಡಿಯೋ ಯಾನು ಎಂಚ ಮಂತ್ ಪಾಡುನು ಎನ್ನ ವೀಡಿಯೋನು ಎನ್ನ ಫ್ರೆಂಡ್ಸ್ನ ತೂವೇರು ಫ್ಯಾಮಿಲಿದ ತೂವೇರು ಸೊ ಅಕ್ಕಳು ಪೂರ ತೂದೆ ಇಂಕದಲ್ಲ ಮಕ್ಕಾರ್ ಮನ್ಪೇರ ಆತನ ಎನ್ನ ವೀಡಿಯೋಲ ಸರಿಯಾಗಿ ಅದನ್ನ ಪನ್ನುವೇರ ಅಕ್ಕಳು ದಾದ ಎನ್ವೇರು ಮೊಕ್ಕಳು ದಾದ ಎನ್ವೇರು ಒಂದುವೇ ನಮ್ಮ ಮನಸ್ಸಲ್ಲಿ ಬರೋದು ಉಪ್ಪುಂಡು ಯಾನೊಂಜಿ ಎಡ್ಡೆ ವೀಡಿಯೋ ಮಲ್ತಿ ಬೊಕ್ಕನೆ ನಾನು ಅಪ್ಲೋಡ್ ಮಲ್ಪೇ ಬಂದು ಯೋಚನೆ ಮಾಡ್ತಂದು ಉಪ್ಪೇರು ಸೊ ಇಂಚಿನ ಪೂರ ಕ್ವೆಶ್ಚನ್ಸ್ ನಿಕ್ಕಲ ಮಂಡೇಡ್ಲ ತಿರ್ಗೊಂದಿತ್ತಂದಂಡ ನಿಕ್ಕುಲ್ಲ ಒಂಜಿ ಫಸ್ಟ್ ವೀಡಿಯೋ ನನ್ನೆಲ್ಲ ಪಾರ್ದು ಜಾರಂದಂಡ ಯೂಟ್ಯೂಬ್ ಚಾನೆಲ್ ಮಲ್ತದ ಆತಂಡು ಅವೇ ಇಷ್ಟಿಡ್ಲ ನಿಕ್ಕುಲ್ಲ ಉಳ್ಳಾರಂದಂಡ ನಿಕ್ಲಿಗೆ ನೀನು ಫುಲ್ ಕ್ಲಿಯರ್ ಆದ ಕೆಲವೊಂಜಿ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಕೊಡು ಇತ್ತ ನಿಕ್ಕಲ ಮಂಡೇಡ್ ಒಂಜಿ ಕ್ವಶನ್ ಬತ್ತುಪ್ಪು ಇಮನೇ ಹೊಸ ಚಾನಲ್ ಇಮಗದಾದ ಗೊತ್ತುಪ್ಪು ಇಮನಡೆ ಜಾಸ್ತಿ ಸಬ್ಸ್ಕ್ರೈಬರ್ ಇಜ್ಜಿರ್ ಪಂಡದು ಆ್ಯಕ್ಚುಲಿ ನನ್ನ ಬೊಕ್ಕೊಂಜಿ ಚಾನೆಲ್ ಉಂಡು ನಾನು ಒಂಜರ ವರ್ಷ ದುಂಬು ಸ್ಟಾರ್ಟ್ ಮಂತೆ ಸೊ ಅವು ನವೀನ್ ವ್ಲಾಗ್ಸ್ DXP ಪಂಡದು ಐಟಿ ನಾನು ವ್ಲಾಗ್ಸ್ ಮಂತದ ವೀಡಿಯೋ ಪಾಡೊಂದುಲ್ಲೆ ಸೊ ಆ ಚಾನೆಲ್ ಮಂತಿ ಬೊಕ್ಕ ನಾವೇನು ಸ್ಟಾರ್ಟ್ ಮಂತದ್ದು ನಾನು ಮೊನಟೈಸ್ ಮುಟ್ಟಲ್ಲ ಮಂತೆ ಮೊನಟೈಸ್ ಪೂರ ಆಡ್ ಮತ್ತೆ ನಡುಟಿ ಏತ್ ವಿಷಯಗಳು ನಾನು ಕಲ್ತೇನ ಏತ್ ವಿಷಯಗಳು ತೆರಿಯಂದೇನ ಅವೇನು ಪೂರ ನಮ್ಮ ತುಳು ತಕ್ಳಿಗೆ ಹೆಲ್ಪ್ ಅವು ಪಂದ ಪಂಡ ಕೆಲವರಿಗೆ ಆಲ್ರೆಡಿ ಗೊತ್ತಪ್ಪುಂಡು ಕೆಲವರಿಗೆ ಗೊತ್ತುಪ್ಪಂದು ಅಪ್ಪುಂಡು ಸೊ ಗೊತ್ತುಪ್ಪಂದು ನಕ್ಲಿಗೆ ನಮ್ಮ ಒಂಜಿ ಗೊತ್ತು ಮಂತೊಂದು ಪೋಯಿ ತೆರಿಪ ಒಂದು ಪೋಯಿ ನಮ್ಮೊಟ್ಟಿಗೆ ನಕುಲ್ಲ ಒಟ್ಟಿಗೆ ಬರೋಣ ನಮ್ಮ ಯೂಟ್ಯೂಬ್ ಜರ್ನಿಡ್ ಬೊಕ್ಕ ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಆವಡ್ ಪಂಡ ಕಾರಣದು ನಾನು ಅಲ್ಪ ಕಲ್ತಿದ್ದಿನ ವಿಷಯಗಳನ್ನು ಪೂರ ಈ ಮುಖಾಂತರ ತೆರಿಪ ಒಂದು ಹೋಪಿನಿ ಫಸ್ಟ್ ಪಾಯಿಂಟ್ ಮೈಂಡ್ ಸೆಟ್ ನಮ್ಮ ಮೈಂಡ್ ಸೆಟ್ ನಮ್ಮ ಸ್ಟ್ರಾಂಗ್ ಅನ್ಕೊಂಡು ಇಂಚ ಸ್ಟ್ರಾಂಗ್ ಅನ್ಕೊಂಡು ಪಂಡ ಓಕೆ ನಾನು ಈ ಕೆಲಸ ಮಂತೊಂದು ಪೋಪೆ ಅಂದ್ರೆ ಏರು ದಾದಲ್ಲೇ ಪನಡು ಎಂಕ್ ದಾಲ ಪ್ರಾಬ್ಲಮ್ ಹೆಚ್ಚಿ ಎಂಚಿನೇ ಪನಡು ದಾದಾಲ ಪನಡು ತೆಲಿಪಾಡು ದಾಲ ಮನ್ಪಾಡು ಅಪ್ಪಗ ಅಂಚಿನ ಒಂದು ಮೈಂಡ್ ಸೆಟ್ ನಮ್ಮ ಪೋಂಡ ನಂಗೆ ಒಂದು ಶೋಕದ ವೀಡಿಯೋ ಮನ್ಪರೆ ರೆಡಿ ಮನ್ಪರೆ ಸರಿ ಹಾಕೋದು ಸೊ ಫಸ್ಟ್ ವೀಡಿಯೋ ಶೂಟ್ ಮನ್ಪುನೇರ್ ದುಂಬು ನಿಕ್ಲು ಆಲ್ರೆಡಿ ಒಂಜಿ ಯೋಚನೆ ಮಂತುಪ್ಪಾರು ಯಾನ್ ದಾದ ಚಾನೆಲ್ ಮಲ್ತದೆ ಪಂಡ ನಿಕ್ಲು ಒಂಜಿತ್ತೆ ಕುಕಿಂಗ್ ಚಾನೆಲ್ ಮಲ್ತದ ಅಡ್ಡ ಓಕೆ ಕುಕಿಂಗ್ದ ಮನ್ಪಾರು ಆತನ ವ್ಲಾಗ್ಸ್ದ ಮನ್ಪಾಡ ವ್ಲಾಗ್ಸ್ದ ಆತನ ಯೂಟ್ಯೂಬ್ದ ಬಗ್ಗೆ ಟಿಪ್ಸ್ ಆ್ಯಂಡ್ ಟ್ರಿಕ್ಸ್ ಕೊರೊಂದು ಥರ ಆಯ್ತ ಬಗ್ಗೆ ಸೊ ಆಯ್ತ ಬಗ್ಗೆ ನಿಕ್ಲು ಒಂದು ಫಸ್ಟ್ ಯೋಚನೆ ಮಂತುಪ್ಪರು ಸೊ ಆಯ್ತನೇ ಬಗ್ಗೆ ಪಾತಿರುವರು ಸೊ ನಿಕ್ಲಿಗೆ ಕ್ಯಾಮರಾದ ಎದುರು ಕುಲ್ಲೊಂದು ಪಾತಿರ್ನ ಸೀನ್ ಇತ್ತಂದ್ರೆ ನಿಕ್ಲು ನರ್ವಸ್ ಆವಚ್ಚಿ ಫಸ್ಟ್ ನರ್ವಸ್ ಆವಂದ್ರೆ ಎಂಟೆ ಒಂಜಿ ರೂಮ್ದೊಲೆ ನಿಕ್ಲು ಎಪ್ಪುಣಂದ್ರೆ ನಿಕ್ಲು ನರ್ವಸ್ ಆವಡೊಂದು ಜಿ ನಿಕ್ಲು ಎಂಚ ನಾರ್ಮಲ್ ಎಂಚ ಪಾತಿರುವರು ಜೀವನ ಸ್ಟೈಲ್ ಎಂಚ ಪಾತಿರುವರು ಅಂಚನೆ ಪಾತಿರ್ಲಿ ದಾಲ ಇಟ್ಟು ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ಒಂದು ಎನರ್ಜಿ ಮಾತ್ರ ಹೈ ದಿವೋಡು ಹಾಕೊಂಡು ದಂಡ ನಮ್ಮನ್ನು ಎಲ್ಲ ತೂಪಿನ ಕುಡಿತೇಟ ಅక్కడ ಒಂದು ಎನರ್ಜಿನ ತೂಪೇರು ಎನರ್ಜಿ ಜಿಂದ ಮಸ್ತ್ ಸ್ಲೋ ಆದಿಂಚ ಪಾತಿರ ನಮ್ಮ ಏರ್ಲ ನಮ್ಮ ತುಯರ್ ಅತಿ ಇಷ್ಟಪಡ್ಬಿಜೇರು ಸೊ ಎನರ್ಜಿ ಒಂಜಿ ಮೇಯ್ನ್ ಉಪ್ಪುಂಡು ಬೊಕ್ಕೊಂಜಿ ಕಾನ್ಫಿಡೆನ್ಸ್ ಉಪ್ಪುಂಡು ನಮ್ಮ ಪಾತಿರ್ನೆಟ್ಟು ದಾದ ನಮ್ಮ ಪನೊಂದುಲ್ಲ ಅವೇನು ಕ್ಲಿಯರ್ ಆದ ಪನೋಡು ಪಂಡ ಒಳ್ಪದ ನಮ್ಮ ಓದುದ ಅದನ್ನ ಕಾಪಿ ಮಂತದ ನಮ್ಮ ಪಾತಿರ್ಲ ಕಾಯಿರ ಬಲ್ಲಿ ನಮ್ಮ ಮನಸ್ಸಲ್ಲಿ ಎಂಚಿನ ಆಯ್ತ ಬಗ್ಗೆ ಬರ್ಪುಂಡು ಅವೇನು ಕರೆಕ್ಟ್ ಆದ ಪನೊಂದು ಪಂಡು ಜನಕ್ಲೆಗಳು ಅವು ರೀಚ್ ಆಯ್ರ ಚಾನ್ಸ್ ಉಪ್ಪುಂಡು ಸೆಕೆಂಡ್ ಪಾಯಿಂಟ್ ದಾದ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಲ್ಪರೆ ಪ್ರಯತ್ನ ಬರ್ತೀನಿ ಸೊ ಇತ್ತೆ ಫಸ್ಟ್ ವೀಡಿಯೋ ನಮ್ಮ ಶೂಟ್ ಮಂತ್ ದಾಂಡು ಪೂರ ಶೋಕ್ ಮಂತ್ ಎಡಿಟ್ ಪೂರ ಮಂತ್ ದಾಂಡು ನಮ್ಮ ಇತ್ತೆ ಅಪ್ಲೋಡ್ ಮಲ್ತ ಸೊ ಅಪ್ಲೋಡ್ ಮಲ್ತದ್ದು ನಮಕ್ ಫಸ್ಟ್ ವ್ಯೂಸ್ ಬಗ್ಗೆ ಜಾಸ್ತಿ ಮಂಡೆ ಚಾನ್ಪರೆ ಎಂಕ್ ವ್ಯೂಸೇ ಬೈಜಿ ಮಾರೆ 10 ವ್ಯೂಸ್ ಬೈದಿನಿ 15 ವ್ಯೂಸ್ ಬೈದಿನಿ ಅಥವಾ 5 ವ್ಯೂಸ್ ಬೈದಿನಿ ಸೊ ಐತ ಬಗ್ಗೆ ಜಾಸ್ತಿ ಟೆನ್ಷನ್ ಮಾಡ್ತಬೇಡಿ ನಂಗೆ ಸಬ್ಸ್ಕ್ರೈಬರ್ ಆಪಿಲ್ಲಕ ನಮ್ಮ ಟ್ರೈ ಮಾಡ್ಕೊಡು ಯಾನ್ ದಾಯ ಸಬ್ಸ್ಕ್ರೈಬರ್ ಎಂದು ಪನೊಂದುಲ್ಲೆ ಪಂಡ ಮತ್ತೆ ನಿಕುಲೆಂಡರ್ ಅಂದ್ರೆ ಮಾತೆಲ್ಲ ವ್ಯೂಸ್ ಜಾಸ್ತಿ ಬರೋಡು ಪನೊಂದುಲ್ಲೇರು ಮಾರ ಇಂದೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಯಾವಡೊಂದು ಪನೊಂದುಲ್ಲೇರು ಪಂಡೊಂದುಲ್ಲೆ ಸೊ ವ್ಯೂಸ್ ನಿಕ್ಲೆಗೆ ರೀಚ್ ಆದ ತಕ್ಕ ಅವೊಂದು ಪೋಪು ಉಂದಂಡ ಬಟ್ ಫಸ್ಟ್ ಸಬ್ಸ್ಕ್ರೈಬರ್ ನಂಗೆ ಜಾಸ್ತಿ ಆನಂದಲ್ಲ ಒಂಜಿ ಕಮ್ಯುನಿಟಿ ಬಿಲ್ಡ್ ಆಗ ನಮ್ಮ ಕಮ್ಯುನಿಟಿ ಪಂಡ ಎಂಚ ಪಂಡತೆ ನಮಕೊಂಜಿ 5 ಜನ ಸಬ್ಸ್ಕ್ರೈಬರ್ ಆಯರಂದಂಡ ಅಕ್ಕುಲ್ ನಮ್ಮ ದಿನೋಲ ವೀಡಿಯೋ ತುಯರ ರೆಡಿ ತಯಾರಾಪೇರು ಅಂಚನೆ 100 ಜನ ಆಯರಂದಂಡ 100 ಜನ ವೀಡಿಯೋ ತುಯರ ತಯಾರಾಪೇರು ಸೊ ಅಕಡೆ ನಾವು ಎಂಚ ಇಂಟ್ರಾಕ್ಟ್ ಮಾಡ್ಕೊಡಿ ಒಂಜಿ ಲೈವ್ ಸೆಷನ್ ಮಂತದ ಅಕಡೆ ಪಾತೇರು ನಾವಡು ಅತಂದ ಅಕ್ಕಳು ಬಾಡಿನ ಕಾಮೆಂಟ್ಗೆ ನಮ್ಮ ಪಿರ ಕಾಮೆಂಟ್ ಮಂತದ ಅಕ್ಲೆ ಹಾರ್ಟ್ ಕೊರ್ಪಿನ ಅತಂದ ಅಕ್ಲೆ ಒಂಜಿ ರಿಪ್ಲೈ ಥ್ಯಾಂಕ್ಸ್ ಮನ್ಪುನ ಅವಾರ್ಡ್ ಅಂಚಪುರ ಮಂತದ ನಮ್ಮ ಒಂಜಿ ಕಮ್ಯುನಿಟಿನ ಗಟ್ಟಿ ಮಂತಂದ ಅಕ್ಕಳು ನಮ್ಮ ವೀಡಿಯೋನ ಏಪಲ ತುಯರ ಬರೊಂದು ಉಪ್ಪೇರು ತೂವೊಂದು ಉಪ್ಪೇರು ಸೊ ಒಂಜಿ ನಮ್ಮ ಒಂಜಿ ಫ್ರೆಂಡ್ ಸರ್ಕಲ್ ಕನೆ ಹಾಕೊಂಡು ಇತ್ತೊಂಜಿ ಲೈವ್ ಸ್ಟಾರ್ಟ್ ಮಂತಲ್ಲ ದಿನಕ್ಕೊಂಜಿ 100 ಜನ ಬರ್ತದೆ ಇರಡ ಪಾತಿರಿ ಇರಂದಂಡ ಅವು ಈಗ ನನ್ನ ಫ್ರೆಂಡ್ ಸರ್ಕಲ್ ಅಂತ ಹಾಕೊಂಡು ಸೊ ಕಮ್ಯುನಿಟಿ ಬಿಲ್ಡ್ ಆಗೊಂದು ಹೋಗ್ಬೋದು ಅಂಚನೆ ನಿಕ್ಕಳು ದುಂಬು ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಂತೊಂದು ಪೋಂಡ ಬೊಕ್ಕ ವ್ಯೂಸ್ ಎಲ್ಲ ಜಾಸ್ತಿ ಅವಂದೇ ಪೋಪುಂಡು ಏಪಲ ನಮ್ಮ ಮನಸ್ಸಿಡು ಇಂಚಿನ ಒಂಜಿ ವೀಡಿಯೋ ಮಲ್ತ ಪಾಂಡ ಮಸ್ತ್ ವ್ಯೂಸ್ ಬರೋ ಚಾನ್ಸ್ ಉಂಡು ಪಂಡ ನಮ್ಮ ವೀಡಿಯೋ ಮಲ್ಪೆರ ಪೋಯರ ಬಲ್ಲಿ ಸೊ ಅಪ್ಪಾಗ ನಮ್ಮ ವ್ಯೂಸ್ನ ಚೇಸ್ ಮಂತೆಲ್ಲ ಹಾಕೊಂಡು ಸೊ ನಂಗೆ ಒಂದು ಕಮ್ಯುನಿಟಿ ಬಿಲ್ಡ್ ಆಗಿನ ಚಾನ್ಸ್ ಕಮ್ಮಿ ಹಾಕೊಂಡು ಸೊ ಇತ್ತೆ ನಿಕ್ಕಳು ಎಣ್ಣೆಂದು ಉಪ್ಪಾರು ಒಂದು ವ್ಯೂಸ್ ಇದ್ದ ಕಮ್ಯುನಿಟಿ ಎಂಚ ಬಿಲ್ಡ್ ಮನ್ಪುಂಡು ಪಂಡ ಇತ್ತೆ ಶುರು ಕೊಂಚ ಸಿಂಪಲ್ ಆದ ಪರೋಡುಂದಂಡ ಒಂಜಿ ವೀಡಿಯೋ ನಮ್ಮ ಮನ್ಪುಣ ಐತೆ ನಮ್ಮ ವೈಟಿದ ಬಗ್ಗೆ ವೀಡಿಯೋ ಮಂತಂದಿಲ್ಲ ಯಾನ್ ಮಂತಂದಿಲ್ಲ ಸೊ ಯಾನ್ ಮನ್ಪುಣ ವೀಡಿಯೋ ಅವು ಒಕ್ಕೋರಿಯಾಗ ಹೆಲ್ಪ್ ಆವಡು ಹೊಸಾತ್ ಒಂಜಿ ಯೂಟ್ಯೂಬರ್ ನಕಲು ಎರಡಲ್ಲ ಬೈದಿರಂದಂಡ ಅಕ್ಳಿಗೆ ತೂನಾಗ ಒಂಜಿ ಅವು ಹೆಲ್ಪ್ ಆವಡು ಪಂಡ ಆ ಎಂಬೇಂಜಿದ ಅದನ್ನ ಪಂಡಕೋರೊಂದಿಲ್ಲ ಅವು ಎಂಕ್ಳಿಗೆ ಈಸಿ ಆವೊಂದುಂಡು ಎಂಕಲ್ನ ಯೂಟ್ಯೂಬ್ ಜರ್ನಿನ ಸ್ಟಾರ್ಟ್ ಮನ್ಪೆರೆ ಬೊಕ್ಕ ಐಟ್ ದುಂಬು ಪೋಯರೆ ಪಂಡದ ಅಕ್ಲಿಗೆ ಒಂದು ಹೆಲ್ಪ್ ಆವೊಂದುಂಡು ಅಪ್ಪಗೆ ಜನಕ್ಕೂ ನಿಕ್ಲಿಗೆ ಪಕ್ಕ ಕನೆಕ್ಟ್ ಆಯ್ರ ಚಾನ್ಸ್ ಉಂಡು ಐದು ಬೊಕ್ಕ ಶುರುಕು ನಮ್ಮ
ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಂಡಾಗಲ್ಲ ನಂಗೆ ಪೂರ ಮಂಡ್ಯದ ಕ್ವಶನ್ ಬರೋಂತು ಆ ಕ್ವಶನ್ ಬಗ್ಗೆ ಪೂರ ನಮ್ಮ ವಿಡಿಯೋ ಮಂತ ಪಾಡೋಡು ಪಂಡಿತ ಐಕೆ ಉತ್ತರ ತೆಗೆದು ನಂಗೆ ಒಂದು ಕ್ವಶನ್ ಬರೋಂತು ಐಕೆ ಉತ್ತರ ತೆಗೆದಿನಿ. ಸೊ ಅವೇ ಕ್ವಶನ್ ಹೊಸ ಯೂಟ್ಯೂಬರ್ ಮಂಡ್ಯಲ್ಲ ಬರೋ ಚಾನ್ಸ್ ಉಂಟು. ನಂಗೆ ಎಂಚ ಬೈದ್ರೆ ಅಂಚನೆ ಅಕ್ಲೆಗಳ ಬರೋ ಚಾನ್ಸ್ ಉಂಟು. ಸೊ ಅಕ್ಲೆಗಳ ಆ ಪ್ರಶ್ನೆಗೆ ಉತ್ತರ ನಮ್ಮ ವಿಡಿಯೋ ತಿಕ್ಕೊಂಡು ನಮ್ಮ ವಿಡಿಯೋ ತೂಯರೆ ಇಷ್ಟಪಡಿಪೇರೆ ಬೊಕ್ಕ ನಂಗೆ ಸಬ್ಸ್ಕ್ರೈಬ್ಲ ಬತ್ತ ಮನ್ಪೇರೆ. ಸೊ ನಮ್ಮ ಒಂಜಿ ಜರ್ನಿದೊಟ್ಟಿಗೆ ಅಕ್ಕುಲ್ಲ ಪಾಲ್ ಪಾಡೋರು ದಯವಿಟ್ಟು ಅಕ್ಲೆಗ್ಲ ಒಂಜಿ ಗುಡ್ ಎಡೆಡ್ ಐಡಿಯಾ ತಿಕ್ಕೊಂಡು ಎಡೆಡ್ ಐಡಿಯಾ ನಮ್ಮ ಶೇರ್ ಮಾಡ್ಪಂಡದೆ ನಮ್ಮೊಟ್ಟಿಗೆ ಬರೀ ರೆಡಿ ಆಗ್ತಾರೆ ಅಕ್ಕಳು. ಇತ್ತೆ ಯೂಟ್ಯೂಬ್ ಕಮ್ಯುನಿಟಿ ಬಿಲ್ಡ್ ಮಾಡ್ತಾರೆ ಎಡ್ಡೆ ಫೀಚರ್ಸ್ ಬೈದಿನ ಒಂದು ಲೈವ್ ಸೆಷನ್ ಬೈದಿನ ಲೈವ್ ಸೆಷನ್ ನಮ್ಮ ಏಪಲ ಮಂತದ ಕಮ್ಯುನಿಟಿನ ಪಾತಿರೊಂದು ಪೊಲಿ ಅಕ್ಕಲ್ನ ಪ್ರಶ್ನೆಗೆ ಉತ್ತರ ಕೊರೊಂದು ಪೊಲಿ ಅದನ್ನು ನಮ್ಮ ಕ್ವಶನ್ ಆನ್ಸರ್ ವಿಡಿಯೋಲ ಮನ್ಪೊಲಿ ಬೊಕ್ಕ ನಮ್ಮ ಕಮ್ಯುನಿಟಿ ಪೇಜ್ ನಮ್ಮ ಪೋಸ್ಟ್ ಪಾಡೋಲಿ ಅವ್ರ ಪೋಸ್ಟ್ ಬರ್ತಿನಾಗಲೇ ಲೈಕ್ ಕೊರೋಲಿ ಹಾರ್ಟ್ ಕೊರೋಲಿ ಅದನ್ನು ನಮ್ಮ ಬೊಕ್ಕೊರಿಯ ನಾವು ಕಮ್ಯುನಿಟಿಲ ಬೋದು ನಮ್ಮ ಪೋಸ್ಟ್ ಮಾಡೋಲಿ ಇಂಚಪರ ಮಸ್ತ್ ಫೀಚರ್ಸ್ ಉಂಟು. ಸೊ ಅವೇನು ಪೂರ ನಮ್ಮ ಕಲ್ತೊಂದುಕೊಂಡ ನಮ್ಮ ಕಮ್ಯುನಿಟಿ ಬಿಲ್ಡ್ ಸ್ಟ್ರಾಂಗ್ ಆಗೋದು. ಮೂಜಿನ ಪಾಯಿಂಟ್ ದಾದ ಪಂಡ ನಮಕ್ ಬೋಡಾದೆ ನಮ್ಮ ವಿಡಿಯೋ ಅನ್ಕೊಂಡು ಜನಕ್ಕೂ ಬೊಕ್ಕ ಮೆಲ್ಲಮೆಲ್ಲನೆ ವಿಡಿಯೋ ತೂದು ಅಕ್ಲಿಗೆ ಇಷ್ಟ ಆನಂದನೆ ಜಾಯಿನ್ ಆಪೇರು ಅವು ದಾಯಿ ಪಂಡ ನಮ್ಮ ಇತ್ತೆ ಒಂಜಿ ನಂಗೆ ಹೋಯ್ತ ಮಿತ್ತೆ ಇಂಟ್ರೆಸ್ಟ್ ಉಂಟು ಇತ್ತೆ ಹೆಂಗೆ ವ್ಲಾಗ್ಸ್ ಮಿತ್ತೆ ಫಸ್ಟ್ ಇಂಟ್ರೆಸ್ಟ್ ಇತ್ತು ನಾನು ವ್ಲಾಗ್ಸ್ ದ ಚಾನೆಲ್ ಮಲ್ತೆ. ಸೊ ವ್ಲಾಗ್ ದ ಚಾನೆಲ್ ಹಿಡಿದಾದ ನಂಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಜಸ್ಟ್ ನಮ್ಮ ಪೋಪಿನೇನು ಶೂಟ್ ಮಾಡ್ಕೊಂಡು ಆತನ ತಿರುಗೇರ ಪೋಪಿನೇನು ಶೂಟ್ ಮಾಡ್ಕೊಂಡು ಆತನ ನಮ್ಮ ಪಾತೆನೇನೆ ಶೂಟ್ ಮಾಡ್ಕೊಂಡು. ಸೊ ನಮ್ಮ ಒಂಜಿ ಪ್ರಿಪರೇಷನ್ ಉಂಟು ನಮ್ಮ ಇಂಚಿನ ಊರು ಆತನ ನಮ್ಮ ಒಂಜಿ ಪ್ರೋಗ್ರಾಮು ಪೋಪ ಅವೇನು ಶೂಟ್ ಮಂತ ಪಾಡೋಳು ಇಂಚೇನೆ ಮಂತ ಪಾಡೊಂದು ಪೋಪಿನಿ ನಂಗೆ ಕೊಂಚ ಕುಕ್ಕಿಂಗ್ ದ ವಿಡಿಯೋದ ಚಾನಲ್ ಮಾಡ್ತಾರೆ ತಂದ ಕುಕ್ಕಿಂಗ್ ದ ವಿಡಿಯೋ. ಸೊ ಐಕೆ ತಕ್ಕ ನಮ್ಮ ಓಡ್ದಿನ ಪ್ರಿಪರೇಷನ್ ಮಂತಂದು ಉಪ್ಪೋಡು ಅಂಚೆನೆ ನಮ್ಮ ಒಂಜಿ ಟೆಕ್ ದ ಬಗ್ಗೆ ಮಾಡ್ತಾರೆ ತಂದ ಅದನ್ನ ನಂಗೆ ಒಂಜಿ ನಮ್ಮ ಮೊಬೈಲ್ದ ಬಗ್ಗೆ ಕಲ್ತದ ಆತಂದ ಓವಂಡದ ಅದೆತ್ತ ಕಂಪ್ಯೂಟರ್ದ ಬಗ್ಗೆ ನೈತ ಬಗ್ಗೆ ಒಂದೇತ ಬಗ್ಗೆ ನಂಗೆ ಒಂಜಿ ಇನ್ಫಾರ್ಮೇಷನ್ ಕೊರ್ರೆ ತಂದ ನಮ್ಮ ಕಲ್ತದಂದ ಅವು ನಮ್ಮ ಪ್ಯಾಷನ್ ಐತ ಬಗ್ಗೆ ನಂಗೆ ಏತಿ ವಿಡಿಯೋ ಮನ್ಪೇರ ಆಪುಂಡು. ಸೊ ನಮ್ಮ ಕಲ್ತಿದಿನ ವಿಡಿಯೋ ನಮ್ಮ ಕಲ್ತಿದಿನ ವಿಷಯ ಅಥವಾ ನಂಗೆ ಗೊತ್ತಿದ್ದಿನ ವಿಷಯದ ಬಗ್ಗೆ ನಮ್ಮ ಮಂತೊಂದು ಪೋಂಡು ಅವು ನಂಗೆ ಲಾಂಗ್ ಟರ್ಮ್ ವಿಡಿಯೋ ಮಂತ ಪಾಡ್ರೆ ಆಪುಂಡು. ಸೊ ನಮ್ಮ ಅದಕ್ಕೆ ನಮ್ಮ ಒಂದು ಮನ್ಪೋಡು ಫೋಕಸ್ ಮಾಡ್ಬೋದು ದಯಪಂಡ ನಮ್ಮ ಒಂಜಿ ಪಕ್ಕಡೆ ಟ್ರೆಂಡಿಂಗ್ ದ ವಿಷಯದ ಬಗ್ಗೆ ಏನು ಮಂತ ಪಾಡುವ ಇಲ್ಲಿ ಅವು ಟ್ರೆಂಡಿಂಗ್ ಉಂಟು ಅವೇನು ಮಂತ ಪಾಡುವ ಎಲ್ಲ ಅವು ಟ್ರೆಂಡಿಂಗ್ ಉಂಟು ಅವೇನು ಮಂತ ಪಾಡುವ ಅವು ಜಾಸ್ತಿ ಸಮಯ ನಂಗೆ ವಿಡಿಯೋ ಮನ್ಪೇರ ಆಪುಚಿ. ಸೊ ನಮ್ಮಕ್ಕೆ ಗೊತ್ತಿತ್ತೀನಿ ನಮ್ಮ ಮಂತೊಂದು ಪೋಯಂದಾನೆ ನಂಗೆ ವ್ಲಾಗ್ಸ್ ಅಂಡ್ ವ್ಲಾಗ್ಸ್ಗೆ ಕಂಟಿನ್ಯೂ ಮಾಡ್ಕೊಳ್ಳಿ ಇದು ಯಾರು ಯೂಟ್ಯೂಬ್ ವೈಟಿ ಟಿಪ್ಸ್ ಆ್ಯಂಡ್ ಟ್ರಿಕ್ಸ್ ದಾಯ ಸ್ಟಾರ್ಟ್ ಮಾಡ್ತೇವೆ ಮಾಡಿ ಯಾನು ಕೆಲವು ವಿಷಯ ಕಲ್ತೊಂದುಲ್ಲೆ ಕಲಿತೆ. ಸೊ ಅವೇನು ಜನಗಳಿಗೆ ಪನ್ಕ ಏರೆ ಗಂಡಲ ಹೆಲ್ಪ್ ಆಪನ್ ಪಂಪಿನ ಕಾರಣ ಮಂತಂದ್ರೆ ಸೊ ಅವೇನು ನಿಕ್ಕುಳು ಅಂಚೆನೆ ಸ್ಟಾರ್ಟ್ ಮಾಡ್ಕೊಳ್ಳಿ. ನಾಲ್ನೇ ಟಿಪ್ಸ್ ದಾದ ಪಂಡ ಪರ್ಫೆಕ್ಷನ್ ನಮ್ಮ ಚೇಸ್ ಮಾಡ್ತಾರೆ ಬಲ್ಲಿ ಸ್ಟಾರ್ಟಿಂಗ್ ಇಡಿ ವಿಡಿಯೋ ಮಾಡ್ಕೊಂಡಾಗ ದಯಪಂಡ ನಮ್ಮ ಫಸ್ಟ್ ವಿಡಿಯೋ ಅಪ್ಲೋಡ್ ಮಾಡ್ಕೊಂಡಾಗ ನಮ್ಮ ಪರ್ಫೆಕ್ಷನ್ ಬಗ್ಗೆ ಯೋಚನೆ ಮಾಡ್ತದೆ. ಎಂಡೊಂಜಿ ಸರಿತ ಕೆಮರಾ ಇಜ್ಜಿ ಕೊಂಚ ಎಡ್ಡೆ ಕೆಮರಾ ಆವಡು ಆ ಎಂಡ ಟ್ರೈಪಾಡ್ ಇಜ್ಜಿ ಟ್ರೈಪಾಡ್ ಆವಡು ಲೈಟ್ ಇಜ್ಜಿ ಲೈಟ್ ಆವಡು ಬ್ಯಾಕ್ಗ್ರೌಂಡ್ ಸೆಟ್ಟಿಂಗ್ ಇಜ್ಜಿ ಬ್ಯಾಕ್ಗ್ರೌಂಡ್ ಸೆಟ್ಟಿಂಗ್ ಆವಡು ಸ್ಟುಡಿಯೋ ಆವಡು ಅವು ಆವಡು ಒಂದು ಆವಡು ಬಂದು ನಮ್ಮ ಕುಲ್ಲಿ ಅಂದಂಡ ನಂಗೆ ಅವೇನು ಅರೇಂಜ್ಮೆಂಟ್ ಪೇರ್ನೇ ಸಾಧಾರಣ ಪುರ್ತದಾಗಲು ಒಂಜಿ ಅಂಚಾದ ನಿಗಳ ವೀಡಿಯೋ ಫಸ್ಟ್ ವೀಡಿಯೋನೇ 2-3 ತಿಂಗಳ ಡಿಲೇ ಆಗ ಚಾನ್ಸ್ ಉಂಟು. ಸೊ ನಿಕ್ಕಲು ಐತ ಬದಲು ಆ ಫಸ್ಟ್ ವೀಡಿಯೋದ ಆತು ಥಿಂಕ್ ಮಾಡ್ಕೊಂಡಿರ್ತೀನಿ ನಿಕ್ಕಳು ಒಂದು ನಾರ್ಮಲ್ ಕ್ಯಾಮರಾ ಇತ್ತಂದಲ್ಲ ಅಲ್ಲಿ ಪೊರ್ಲು ಅಲ್ಪ ಲೈಟ್ ಜಾಸ್ತಿ ಬರ್ಕೊಂಡು ಅಲ್ಪ ಹೊಂತದ್ದು ನಿಕ್ಕಳು ವೀಡಿಯೋ ಮಂತಾರಂದಲ್ಲ ಅವೇನು ಅಂಚಿನೇ ಆ ಟೈಮ್ ನಿಕ್ಕಳು ಫಸ್ಟ್ ವೀಡಿಯೋ ಎಡ್ಡೆ ಔಟ್ ಬಂದು ಯೋಚನೆ ಮಂತಂದು ಪೋಪರತ್ತೆ ಆ ಟೈಮ್ ನಿಕ್ಕಳೆ ಮುಜಿನಾಲ್ ವೀಡಿಯೋ ನಿಕ್ಕಳೆ ಲೈಂಡ್ ಶೂಟ್ ಮಂತದ್ದು ಎಡಿಟ್ ಮಂತದ್ದು ಪಾಡೋಲಿ ಅವು ದಾಯಿಗೆ ಪಂಡ ನಮ್ಮ 0 ಸಬ್ಸ್ಕ್ರೈಬರ್ದು ಸ್ಟಾರ್ಟ್ ಮಾಡ್ಕೊಂಡು ಇತ್ತೆ ಯೂಟ್ಯೂಬ್ ಚಾನಲ್ ಶುರು ಸ್ಟಾರ್ಟ್ ಮಾಡ್ಕೊಂಡೆ ಏರ್ಲಂಜಿ 100 ಸಬ್ಸ್ಕ್ರೈಬರ 200 ಸಬ್ಸ್ಕ್ರೈಬರ 11 ಸ್ಟಾರ್ಟ್ ಮಾಡ್ತಾರೆ ಆಪಜಿ ಅವು ಕೆಲವೇರ್ನ ಆಪುಂಡು ಕೆಲವೇರು ಒಂಜಿ 10 ವರ್ಷದಿಂದ ಯೂಟ್ಯೂಬ್ ಬಿಡುಪೇರು ಕೆಲವೇರು ಇಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಿಪ್ಪೇರು ಅಕ್ಕಳು ಒಂಜಿ ಉಪ್ಪುಂಡು ಸಬ್ಸ್ಕ್ರೈಬ್ ಲಿಸ್ಟ್ ಅಂತ ಅಡಲ್ಲ ಅವು ಚಾನೆಲ್ ಸೆಟ್ ಮಂತಿವಕ್ಕ ನಂಗೆ ಒಂಜಿ ಅವು ಕೌಂಟಿಗೆ ಬರ್ಪುಜಿ. ಸೊ ನಮ್ಮ 0 ಸಬ್ಸ್ಕ್ರೈಬರ್ದು ಒವ್ವೇ ಚಾನೆಲ್ ಶುರು ಮಾಡ್ಕೊಂಡಾಗ ನಮ್ಗೆ ದಾಲ ಪೋಡಿಗೆ ಇಂಚೆ ಮಂತ ಪಂಡಲ್ಲ ಜನಗಳು ತೂಂಡ ಬಂದು ನಮ್ಮ ಏನು ಆತೆ ಬಕ್ಕದಲ್ಲ ಜವೇನು ಚೋಕ್ ಮಂತದೆ ಪಾಡೋಡು ಎನ್ನ 1,000 ಜನ ತೂಪೇರು 2,000 ಜನ ತೂಪೇರು ಅಂಚಿನ ಮಂಡೆ ಬೆಚ್ಚದಾಲ ಜತೆ. ಸೊ ಫಸ್ಟ್ ವಿಡಿಯೋ ನಮ್ಮ ಜಾಸ್ತಿ ಪರ್ಫೆಕ್ಷನ್ ಬಗ್ಗೆ ಯೋಚನೆ ಮಾಡ್ಪಂದೆ ನಂಗೆ ಒಂಜಿ ಸಬ್ಸ್ಕ್ರೈಬರ್ ಗೇನ್ ಮಾಡ್ಕೊಂಡು ಒಂಜಿ ವಿಷಯದ ಬಗ್ಗೆ ಗಮನ ಕೊರೊಂದು ಒಂಜಿ ಎಡ್ಡ ಕಂಟೆಂಟ್ ಒவ்வೊಂದು ನಮ್ಮ ಪಾಡ್ನ ಕಂಟೆಂಟ್ ಒಂಜಿ ಶೋಕು ಪೋಡು ತೂಪಿನ ಕಡೆಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಅದು ಪೋಡು ಅದನ್ನು ಕಲ್ಪನೆ ತಿಕ್ಕೊಡಾಯ್ತು ಖುಷಿ ಆವಡು. ಲಾಸ್ಟ್ ದ ಪಾಯಿಂಟ್ ಬರೋದಿಲ್ಲತ್ತೆ ಲಾಸ್ಟ್ ಪಾಯಿಂಟ್ ಅತ್ತ ಒಂಜಿ ಸಜೆಷನ್ ಪನ್ನೊಳ್ಳಿ ದಾದ ಪಂಡ ನಮ್ಮ ವಿಡಿಯೋ ಪಾಡೊಂದೇ ನಮ್ಮ ಎಡ್ಡೆ ಕಲ್ತೊಂದು ಪೋಪ ಎಡ್ಡೆ ವಿಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಾಡ್ಪುವ ಒಂದು ದಾಯಿಗೆ ಪನೊಂದುಲ್ಲೆ ಪಂಡ ಸ್ಟಾರ್ಟಿಂಗ್ ಒವ್ವೇ ವಿಷಯ ಒಂದು ವಿಡಿಯೋ ಮಾಡ್ಕೊಳ್ಳಂತೆ ನಮ್ಮ ಒವ್ವೇ ಬೇಲೆನ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಸುರುಕು ನಂಗೆ ಆತಾಯ್ತು ಎಕ್ಸ್ಪೀರಿಯನ್ಸ್ ಒಪ್ಪುಜಿ. ಸೊ ನಮ್ಮ 1 ದಿನ ಮಲ್ತ 2 ದಿನ ಮಲ್ತ 3 ದಿನ ಮಲ್ತ ನಮ್ಮ ಅವೇನು ಕಲ್ತೊಂದು ಪೋಪ ಅಂಚೆ ನೈಟ್ ಇಂಪ್ರೂವ್ ಅಂದ್ಬಪ್ಪ ನಂಗೆ ಅವು ಪ್ರಾಕ್ಟೀಸ್ ಜಾಸ್ತಿ ಆದ ಶುರು ಹಾಕೊಂಡು ಅಂಚೆನಿ ವಿಡಿಯೋ ಅನ್ಕೊಂಡು ಎಟ್ಲ ಅಂಚೆನಿ ಶುರು ನಂಗೆ ಒಂಜಿ ಸ್ಕ್ರಿಪ್ಟ್ ನಾಡು ನೆಟ್ಟನ ಹಾಡು ನಂಗೆ ಇನ್ನಿ ದಾದ ಮನ್ಪೋಡು ವಿಡಿಯೋ ಅದನ್ನು ಓಡಿಪೋಡು ಒಲ್ತ ವಿಷಯ ವ್ಲಾಗ್ ಮಂತ್ ಪಾಡೋಡು ಐತ ಬಗ್ಗೆ ಒಂದು ಐಡಿಯಾ ಮನ್ಪುವ ಅವು ಐಡಿಯಾದ ಐತ ವಿಡಿಯೋ ಮನ್ಪುವ ಅಪ್ಪ ನಂಗೆ ಒಂಚೂರು ಮಂಡೆಗೆ ಬರ್ಪುಣ ಇಂಚಿನ ಮಂತ ಪಾಂಡ ಐದು ಕೊಂಚ ವ್ಯೂಸ್ಲ ಇಂಜಿ ಈತ ಬರ್ಪುಡು ಶೋಕ್ ಹಾಕೊಂಡು ಬಂದದ್ದು. ಸೊ ನೆಕ್ಸ್ಟ್ ನಮ್ಮ ಕೂಡ ಒಂಚೂರು ಥಿಂಕ್ ಮಂತದ್ದು ನನ್ನ ಒಂಚೂರು ಬೆಟರ್ ಸ್ಕ್ರಿಪ್ಟ್ ಬರೆಯಪ್ಪ ಐದು ಬೊಕ್ಕ ಸೆಕೆಂಡ್ ದಾದ ಪಂಡ ನಮ್ಮ ಒಂದು ಶೂಟಿಂಗ್ ಮಾಡ್ಪಣ ನಂಗೆ ಒಂಜಿ ಕೆಲವೊಂದು ವಿಷಯ ಗೊತ್ತಾಪನ
ಅಂಚ ಪತ್ತದ ಶೂಟ್ ಮಾಡ್ತಾನ ಎಡ್ಡೆ ಕ್ಲಾರಿಟಿ ಬರ್ಬೋದು ವೀಡಿಯೋ ಪೂರ ಶೋಕ್ ಹಾಕೊಂಡು ಬಂದು ಸೊ ಕ್ಯಾಮರಾದ ಬಗ್ಗೆ ಒಂಚೂರು ಕಲ್ತೊಂದು ಅಂಚೆನೆ 2-3 ವೀಡಿಯೋ ಅನ್ನಗ ನಂಗೆ ಕ್ಯಾಮರಾ ಎಂಚ ಯೂಸ್ ಮಾಡ್ಕೊಂಡು ಐತ ಬಗ್ಗೆ ಪೂರ ಗೊತ್ತಾಕೊಂಡು ಅಲ್ಪ ಲೈಟ್ ಇತ್ತಂದ ಅಲ್ಪ ಸಬ್ಜೆಕ್ಟ್ ಉಪ್ಪಡು ಐಕ್ ಹೂವು ಪೂರ ವಿಷಯ ಕನೆಕ್ಟ್ ಹಾಕೊಂಡು ಅವು ಪೂರ ನಂಗೆ ತಿಳಿಯೋದು ಬೋಗ್ಬೋದು ಮೂಜಿನ ವಿಷಯದಾದ ಬಂಡ ಒಂಜಿ ಎಡಿಟಿಂಗ್ದ ಇತ್ತ ನಮ್ಮ ಫಸ್ಟ್ ಎಡಿಟಿಂಗ್ ಮಾಡ್ಬೋದು ನಂಗೆ ಅದು ಗೊತ್ತುಪ್ಪುಜಿ ಸುರುಕು ನಮ್ಮ ಏತು ಗೊತ್ತುಂಡ ಆತು ಒಂಜ ಬೇತಕಲ ವೀಡಿಯೋ ತೂದ ತಂದೆಟ ಐಟ ಅಂತ ತೂದು ಕಲ್ತದ ನಮ್ಮ ಮನ್ಪುವ 2ನೇ ವೀಡಿಯೋ ಮಾಡ್ಕೊಂಡು ನಂಗೆ ಐಟು ಕೂಡ ಒಂಜಿ ಗೊತ್ತಾವೊಂದು ಪೋಪುನ ವಿಷಯ ಒಂದೊಂದು ಆ್ಯಡ್ ಮಾಡ್ತಂದ ಸೋಕ್ ಹಾಪುನು ಟೆಸ್ಟ್ ಎಂಚ ಪಾಡನು ಅಥವಾ ಬ್ಲರ್ ಎಂಚ ಮಾಡ್ಪುನು ಒಂದಕ್ಕೆ ಲೈಟ್ ಎಂಚ ಮಾಡ್ಪುನು ಹೈಲೈಟ್ ಎಂಚ ಮಾಡ್ಪುನು ಒಂಜ ವಿಷಯ ನಮ್ಮ ಕಲ್ತೊಂದು ಪೋಪ ಸೊ ಇಂಚೆನೆ ಕಲ್ತೊಂದು ಪೋನ ನಮ್ಮ ವೀಡಿಯೋ ಕ್ವಾಲಿಟಿಲ ಬೆಟರ್ ಆಗೊಂದು ಪೋಪುನು ನಂಗೆ 4-5 ವೀಡಿಯೋ ಪಾಡಿನಾಗ ನಮ್ಮ ಮಾತಾಡೋ ಒಂಚೂರು ಎಕ್ಸ್ಪೀರಿಯನ್ಸ್ ಆದಪ್ಪ ಸೊ ಅಪ್ಪಾಗ ನಮ್ಮ ವೀಡಿಯೋಲ ಶೋಕ್ ಆಗೊಂದು ಪೋಪುನು ಲಾಸ್ಟಿಗಾದ ನಮ್ಮ ಒಂಜಿ ಆಜೇಲ್ ತಿಂಗಳು ಯೂಟ್ಯೂಬ್ಡು ಮಸ್ತ್ ವ್ಯೂಸ್ ಬರೋಡು ಪಂದು ಆಸೆ ಪಾಡೊಂದು ಪೆರಬಲ್ಲಿ ವ್ಯೂಸ್ದ ಬಗ್ಗೆ ಜಾಸ್ತಿ ಚಿಂತೆ ಮನ್ಪೋಚಿ ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಈ ವಿಷಯ ಪೂರ ಪಂಡಿನ ಅರ್ಥ ಆದುಪ್ಪುಂದೆನ್ವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ವೀಡಿಯೋ ತೋದು ಸಪೋರ್ಟ್ ಮಂತಿನೇಕ್ ನನಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕ ನಮ್ಮ ವೀಡಿಯೋ ಮಂತೊಂದೆಪ್ಪಲೆ ಅಪ್ಲೋಡ್ ಮಂತೊಂದೆಪ್ಪಲೆ ಯೂಟ್ಯೂಬ್ಡು ದುಂಬು ಪೋಂದೆಪ್ಪಲೆ